ಅಲ್ಲ ಗೈಸ್, ಮಲ್ಪೆ ಬೀಚ್ ಸ್ಪೋರ್ಟ್ಸ್ ನೆಟೆ ಜೋಕ್ಲೆ ಮತ್ತೆ ಗೊಬ್ಬಾರೆ. ಓ ಅಮ್ಮಸರ ಪೋಚಿ ಆಯ್ ನಾಡು ಸುರುಕು ಆಯ್ ಓಲುಲ್ಲೇನ. ಗಾಳಿಪಟ. ಯಾಕಲ ವಿನಯ್ ನಾಡೊಂದು ಬರೋದಿಲ್ಲ, ಎಂಕ್ಲೇನ್ ನಾಡೊಂದಿಲ್ಲ, ಒಲ್ಪ ಒಲ್ಲ ಅಂದ್ ಗೊತ್ತಿಜ್ಜಿ ಮಾತ್ರ. ತೂಕ ಆಯ್ ಕೊಂಚ ಫೋನ್ ಅಲ್ಪ. ಏಯ್, ಆಯ್ ಕೊಂಚ ಫೋನ್ ಅಲ್ಪ. ಕ್ರಿಕೆಟ್ ಹೋಗ್ಬೋದಲ್ಲ ಮರ? ಎಂತ ಮಾಡಕತ್ತಿಲ್ಲ? ಅಲ್ಲಿ ಕ್ರಿಕೆಟ್ ಹೋಗ್ಬೋದಲ್ಲ. ಅದೇ ಅಣ್ಣ, ಬೆಳಿಗ್ಗೆ. ಅಲ್ಲ, ಮುಲ್ ಶೂಟ್ ಶೂಟ್ ಆവുന്നുണ്ട്, ಫೈರ್ ಶೂಟಿಂಗ್ ಆവുന്നുണ്ട്. ಆಂಡ ಆಯ್ ಕೊಂಚ ಫೋನ್ ಅಲ್ಪ ಮರ. ಆಯ್ ಮುಲ್ತಲೆ ಫೈರಿಂಗ್ ಶೂಟಿಂಗ್ ಆവുന്നുണ്ട്. ಒಂದಾದ್ರೆ ಆಯ್ತು. ಇವಡೆ ಅಂದ್ ಯಾನ್ ಹಾಲು ತಿಡ್ಬೋದು, ಬೊಕ್ಕ ಕೂಡ ಹಾಲು ತಿಡ್ಬೋದು ಮರ. ಅವಳು ಅಂತಂದ್ರೆ ಹಿಂದೆ ಅವಳು ಒಂಟೆ ಬರೋದುಂಡ, ಅವು ಬರೋದುಂಡ, ಇನ್ನು ಸಾವು ಒಂಟೆ ಗೊಬ್ಬರ. ವಿನಯ್ ಶೂಟಿಂಗ್ ಮತ್ತೊಂದ್ಲೆ. ಹಾಂ ಹಾಂ ಐನ್ ಹೆಂಗೆ ಬರ್ತಾವು? 100. ಬಾಯ್ ಅವಲ್ದಿಲ್ಲ. ಎಂಕೊಂಜ ಐನ್ ಕೊರ್ಪವರ ಎಂಕೈನ್? ಬಂದ್ಮಲ್ದಣ್ಣ ಅವು ಗೊತ್ತಿ ಮಾರ ಯಾರು ಇಲ್ಲ, ಅದು ಮಜಾ ಆಗ್ತದೆ. ಆಗಲೇ ಇಪ್ಪಿರಿ ನಮಕ್ಕ ನಮ್ಮನ್ನ ಗೇಟೆ ಕೊರಲ್ಲ ಆಯ್ತು. ರಾಯಲ ತಿರ್ಗೊಂದಿಲ್ಲ ಆಯ್ತು. ಗಾಂಧೀಜಿ ಚಪ್ಪೆಡ್ಕೊಂಡು ಬಂದು ಒಂದು ಬೇಡ ಅನಿಕ ಬಟ್ಟರೆ ಬಿಡ್ಬಿಡ್ಕಿ. ನೆನಪಿದೆ ಬರ್ತಾರಣ. ಮನಸಲಾಯೋ ಬರ್ಬೇಕ, ಮನಸಲಾಯೋ. ಮಲ್ಪೆ ಬೀಚ್ ಜನ ರಶ್ ಆಯ್ತಾರ. ಚುಲ್ ನೆಡ್ ಜಾಸ್ತಿ ಇತ್ತು, ನಾನು ನಮ್ಮ ಬತ್ತಿಲ್ಲ. ಕಾಟಿನ ಮೇಲೆ ಉಂಟು. ಹೋಲ್ ಕಾಟ್ರು ಅವು. ಹಲೋ ಐಸ್, ಇಂಗ್ಲೀಷ್ ಗಣಸನ್ನಾಗ ಟ್ಯಾಟೋ ಪಾಡ್ಬಾರ ಬೈದ. I tattoo ಪಾಡ್ಬಾರ, ಕೈಗೆ ಟ್ಯಾಟೋ ಟ್ಯಾಟೋ ಪಾಡ್ಬಾರಾಗ. ನಮ್ಮ ತೋಲೆ ನೆಕ್ಲು ಒಂದು ಟ್ಯಾಟೋ ಪಾಡ್ಬಾರಾಗ, ಒಂದು ಟ್ಯಾಟೋ ಪಾಡುವಾಗ ಹಾಗೆ ತುಕ ಪೊಯ್ ಸೊ ಟ್ಯಾಟೋ ಪಾಡ್ರಂಡು. ತುಕ ಎಂಚ ಡಿಸೈನಿಂಗ್ ತಗೊಂದುಲ್ಲೆ.